ತುಳು ರಂಗಭೂಮಿದ ಚಲಿಸುವ ಮಾಹಿತಿ ಕೋಶ ಪನ್ಪುನ ಒಂಜಿ ಪುಗರ್ತೆ ವಿಜಿಪಲ್ ಸರ್ಗುಂಡು ದಯಪಂಡ ತುಳು ರಂಗಭೂಮಿದ ಪ್ರತಿಯೊರಿ ಕಲಾವಿದನ ಮಾಹಿತಿ ಆದಿಪ್ಪಡು ನಾಟಕ ತಂಡಲದ ಮಾಹಿತಿ ಆದಿಪ್ಪಡು ಪೂರ ವಿಜಿಪಲ್ ಸರ್ ಗೊತ್ತುಂಡು ಸರ್ ತುಳು ರಂಗಭೂಮಿದ ಚಲಿಸುವ ಮಾಹಿತಿ ಕೋಶ ಪನ್ಪುನ ಪುಗರ್ತದ ಬಗ್ಗೆ ಇರ್ದಾದ ಯಾನಂಚ ಪನ್ಪುಜಿ ಕೆಲವೇರು ಪನ್ಪೇರು ಏನೆಲ್ಲ ಜಾಸ್ತಿ ಅನುಭವತ್ತಿನ ಸಂಗ್ರಹ ಇತ್ತಿನ ಕುಲುಪೆರಲ್ಲ ಯಾರು ಬಟ್ ದುಂಬುದ ಕೆಲವು ಸಂಗ್ರಹಗಳು ಪೇಪರ್ ಕಟ್ಟಿಂಗ್ಸ್ ಆವಡು ಫೋಟೋಸ್ ಮಾತಾವಡು ಬಹುಶಃ ಏನೆಲ್ಲ ಉಂಡು ಪನ್ಪೊಂದಿದ್ದ ಮಸ್ತ್ ಎನ್ನ ಮಿತ್ರೇರು ಚಾನಲ್ ದಕ್ಕಲು ಪತ್ರಿಕೆ ದಕ್ಕಲು ಫೋನ್ ಮಾಡ್ತಾ ಕೇಳಿ ಪಾಳ್ರೆ ಇತ್ತಿನ ಮುಂಚಿನ ಒಂದು ಆರ್ಟಿಕಲ್ ಬಗ್ಗೆ ಮಾಹಿತಿ ಉಂಡ ಎರಡು ಪನ್ಪ ಪ್ರೀತಿ ಕೇನ್ವೇರು ಅವೇ ಪ್ರೀತಿನ ರಿಟರ್ನ್ ಕೊಡ್ದು ಒಂದು ಅರ್ಧ ಗಂಟೆ ಟೈಮ್ ಕೋರ್ಲಿ ಅಂತ ಕೇನ್ವೆ ಕೋರ್ಪೇರೆ ಏರೆ ಗಂಡಲ್ಲಿ ಎಲ್ಲ ಉಪಕಾರ ಒಬ್ಬರು ತುಂಬ ತಿಂತಿತ್ತೆ ಫಾರ್ ಎಕ್ಸಾಂಪಲ್ ಸುರೂತ ತುಳು ನಾಟಕ 1933 ಮಾಧವ ತಿಂಗಳೇರು ಬರೆಯರು ಜನ ಮರಲಿಂದ ನಾಟಕ ಬರೆಯರು 33 ಅಡ್ಬಕ್ಕ 36 ಪಡುಬಿದ್ರದ ಶಿವಣ್ಣ ಹೆಗ್ಡೆರಿ ವಿದ್ಯೆದ ತಾದಿಯಿಂದ ನಾಟಕ ಬರೆಯರು ಮಸ್ತ್ ಗೊಬ್ಬಿರು ಒಂತೆ ನಾಟಕ ಸ್ಪೀಡ್ ಕೊರನಾರು ಕೆಂಪೂರು ದೊಡ್ಡನ ಶೆಟ್ರು ಅರ್ನ ಮುತ್ತುನ ಮದ್ಮೆ ಆದಪು ಕಲ್ಪನೆ ಕಲ್ಪ ಆದಪೇರು ಆ ಪುರ್ತಗೂ 6 ಗ್ಯಾಸ್ ಲೈಟೆಡ್ ಬ್ಯಾಗಡ್ದ ಮತ್ತ ಕಲರ್ಸ್ ಮತ್ತು ಸೀರಿಯಲ್ ಕಟ್ಟದ್ದು ಊರು ತಿರುಗಿ ಬಾಂಬೆ ಬ್ಯಾಂಗ್ಳೂರು ದಕ್ಷಿಣ ಕನ್ನಡ ಜಿಲ್ಲೆ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಇರ್ಬೋದು ನಾಟಕಗೂ ಒಂಚೂರು ಚಾಲನೆ ಕೊರನಾರು ಕೆಂಪೂರು ದೊಡ್ಡ ಇನ್ನಿಕಲ ಉಡುಪಿ ತುಳುಕೂಟ ಅರ್ನಪುದಾಡು ತುಳು ನಾಟಕ ಪಂತೊಲೆಯನ್ನು ಪ್ರತಿ ವರ್ಷ ಮಲ್ಪುನು ಇಂಚಪೊಮ್ಮರ ನ್ಯಾಂಡ್ ಡಿಸೆಂಬರ್ ತಿಂಗಳ ಆಂಡ್ ಸೊ ಆರು ಒಂದು ನಿರಂತರವಾದ ರಂಗ ಚಟುವಟಿಕೆ ಮಲ್ತಿನಾರು ಅಡ್ಬಕ್ಕ 40 ಆಂಜನೇಯ ಸೌಡು ಆರನ್ ಮಿತ್ರ ಮಂಡಳಿ ಇಂದು ಕುಡ್ಲೋಡು ಸ್ಟಾರ್ಟ್ ಮಾಡ್ತೀರಿ ಆರನ್ ಮಿತ್ರ ಮಂಡಳಿ 6 ಪಂಡ ರಾಮಕಿರೋಡಿಯನ್ ಎನ್ ಪಂಡ ನಾರಾಯಣ ಶೆಟ್ಟಿ ಮೊಕಲ ಜನತಾ ಬಜಾರ್ ಉಪ್ನ ಪಿರೋದ್ ಸೈಡ್ ಹಾಕಲಾರನ ರಾಮಕಿರೋಡಿಯನ ಟೈಲರ್ ರಂಗಡಿತ್ತು ಅವಳು ಮಾತ ಹೆಚ್ಚಿನ ಕುಡ್ಲದ ಪ್ರಬುದ್ಧ ಕಲೆಯರು ಅವಳು ಬೈಯಾಡು ಸೇರೊಂದಿತ್ತೆ ಅಂತ ಬೇತೆ ಬೇತೆ ತಂಡ ಇಡ್ಬೇಕ ಕೇಂಟಲ್ಲರ್ 58 ನಾಟಕದ ತಂಡ ಗಣೇಶ್ ನಾಟಕ ಸಭೆ ಮಾಡ್ತೀರಿ ಮಚ್ಚನ್ನ ತಂಡ KB ಭಂಡಾರಿ ತಂಡ ಅಂಚನೆ ಉಳ್ಳಾಳುಡು ಇವಾರ್ ಮಚ್ಚೇಂದ್ರ ಚಂದರ್ ತಂಡ ಉಳ್ಳಾಳ ಮಚ್ಚೇಂದ್ರನಾಥನ್ ಬಕ್ಕೊಂಜಿ ಕಲಾವಿದ್ದೀರಿ ಬೆತೆ ಬೆತೆ ಕೋಲಾರನ ತಂಡ ಕಡನಾಡ ಕಲಾವಿದಿರಿ ರತ್ನಾಕರ್ ರಾವ್ ಅವ್ರು ಇಂಚ ಹಿರಿಯ ಚಿತ್ರಕಲಾರ್ಸ್ ಗಂಗಾಧರ್ ಶೆಟ್ಟಿ ಅಂಚ ಬೆತೆ ಬೇತೆ ಕಲಾವಿದಿರಿ ಡೆಡಿಕೇಟ್ ಮಲ್ದಿರಿ ಆ ಪರಂಪರೆ ಮುಂದುವರಿ ಬತ್ತಿರಿ ವಿಜಯಕುಮಾರ್ ಕೊಡಿಯಾಲ್ ಮೇಲ್ನ ಒರೇಡ್ದೋರಿ ಅಸಲ್ ನಾಟಕ ರಂಗ ಪರಜಿಟ್ ಬೊಲ್ಪು ಬತ್ತಿವಕ್ಕ ಇಡೀ ತುಳು ನಾಟಕದ ಟ್ರೆಂಡೇ ಚೇಂಜ್ ಆಂಡ್ ಜನಗಳು ಹಾಸ್ಯ ನಾಟಕ ಒತ್ತು ಕೊರಡು ಪನ್ಪಣ ಅಡ್ಬಕ್ಕ ಚಾಪರ್ಕ ಗಂಟೆ ತಗೊಂಡು ಕಾಪಿ ಕಾಟಿನ ಇದನ್ನ ಬೇತೆ ಬೇತೆ ಲೇಖಕರು ನಾಟಕ ಹಾಸ್ಯ ನಾಟಕ ಬರೆಯಿರಿ ಮಸ್ತ್ ಕಲಾವಿದರಿಗೆ ವೇದಿಕೆ ಅವಕಾಶ ಬರ್ತದೆ ಅಭಿನಯ ಮಲ್ಪನ ಒಂಥರ ಪ್ರೊಫೆಷನ್ ವೃತ್ತಿಪರ ರಂಗಭೂಮಿಗೆ ಒಂಚೂರು ಟರ್ನ್ ಅಂಚನ್ಬಿಡ ಪ್ರೊಫೆಷನಲ್ ಹತ್ತಿರ ಹವ್ಯಾಸಿ ನಾಟಕಲ ಇತ್ತೇನೆ ಆಂಡ ಒಂಜಿ ದುರಂತದಾದ ಪಂಡ ಬಾರಿ ನೋಡು ಪನ್ಪೇನೆ ಕನ್ನಡ ರಂಗಭೂಮಿ ಮೂಲ ಬೋಲೇಜಿ ಹೆಚ್ಚಿಗೆ ಮತ್ತು ಜೊತೆಟ್ಟು ಏನು ಕರ್ನಾಟಕ ನಾಟಕ ಅಕಾಡೆಮಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ 2001 4 ಮುಟ್ಟ ಸದಸ್ಯ ಆದಿತ್ತೆ ಐಡ್ಬಕ್ಕ 2005 ಎನ್ಮ ಮುಟ್ಟ ಕರ್ನಾಟಕ ನಾಟಕ ಅಕಾಡೆಮಿ ಬೆಂಗಳೂರು ಸದಸ್ಯ ಆದಿತ್ತೆ ಬಹುಶಃ ಎನ್ನ ಅನುಭವಡು ತುಳು ಮಾತೃಭಾಷೆದ ಓರಿ ಕಲಾವಿದೆ ಸದಸ್ಯ ತಿನ್ಕೊಂಡ ಯಾನೆ ಅಲ್ಪ ಮಕ್ಕಮಂತ ಕನ್ನಡದ ಕುಲುಪಾಡು ನಮ್ಮನ್ನು ಪ್ರೀತಿ ಮಾಡ್ತೇವೆ ನಂಗೆ ಸಪೋರ್ಟ್ ಮಾಡ್ತೇವೆ ಬೆಂಗಳೂರು ಬೆಂಗಳೂರು 3 ಜನ ಸದಸ್ಯರಿರ್ತೀರಿ ಬೆಂಗಳೂರು ಬುಂಡ ಅತ್ಯಂತ ಹೈಯೆಸ್ಟ್ ಪ್ರೋಗ್ರಾಮು ಎನ್ನ ಕ್ಷೇತ್ರಡೈನಿ ಆಯ್ತು ಉಡುಪಿ ಕಾಸರಗೋಡು ಇಂಚಿಗೆ ಮಡಿಕೇರಿ ಸೈಡ್ ಕಾರ್ಕಳ ಮತ್ತು ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಲ್ಪ ನಾಟಕ ಮುಂದೆ ಮಸ್ತ್ ಕಾರ್ಯಕ್ರಮವನ್ನು ಮಲ್ತೆ ಅಲ್ಪಲ ಆ ತುಳು ನಾಟಕದ ಬಗ್ಗೆ ನಾನು ವಾದ ಮಾಡ್ತಂತೆ ಬಹುಶಃ ಏನಾದ್ರು ದುಮ್ಮು ಪೋತಿನ ಸದಸ್ಯರು ಕನ್ನಡ ಅಥವಾ ಬೇತೆ ಮಾತೃಭಾಷೆದಾಗ ಪೋತಿನಕ್ಲ ತುಳುಕು ಸಪೋರ್ಟ್ ಮಾಡ್ತೀರಿ ನಾಟಕ ಅಕಾಡೆಮಿದ ಪ್ರಶಸ್ತಿನ ತುಳುವರೆಗ್ಲ ಕೊರಿಯರ ತುಳು ನಾಟಕ ರಂಗದ ರಂಗಕರ್ಮಿಗಳಿಗೆಲ್ಲ ಕೊರಿಯರ ಪ್ರಯತ್ನ ಮಲ್ದೇರಿ ಇಜ್ಜಿ ಅನುಭವ ಇವಾಗ ಲಂಚನೆ ಟನ್ ಮಾಡ್ತೆ ಅಡ್ಬಕ್ಕ ನಾಟಕಗಳು ಮಸ್ತ್ ವಾರ್ಷಿಕೋತ್ಸವ ನಾಟಕ ದುಂಬು ಅವೇ ಒಂದೊಂದು ಸಂಘಟನೆದಕ್ಕಲೇ ಗುಪ್ಪೊಂದಿತ್ತೀರಿ ಕಲಾವಿದಿರಿ ಅಡ್ಬಕ್ಕ ಬೇತೆ ತಂಡಲಿ ಕಾರಣ ಬೇತೆ ಉಪ್ಪುಂಡೈತಿ ನಾಟಕ ಕೊರಿಯರ ಅವಕಾಶ ಮಾಡ್ತೀರಿ ಆ ತಂಡ ಒಂದು ಕ್ರೇಜಿ ಬೇತೆ ಜೊತೆಗೆ ಒಂದೊಂದು ಲೇಖಕನ ಉತ್ಸವ ಪರ್ಬಲ ಒಂದು ಉದಾಹರಣೆಗೆ ಅದು KB ಭಂಡಾರನ ಹೇಳ್ದಿಂತ ನಾಟಕ ಆಂಡಿ ಮಚ್ಚುನಾಥ್ ಪಾಂಡೇಶ್ವರನ ಹೇಳ್ದಿಂತ ನಾಟಕಗಳು ನೆಟ್ಟ ಸಪ್ತಾಹಲ ಕಾಂಡಿ ಮೇರ್ನ ನಮ್ಮ ರಾಮಕಿರೋಡಿ ಅನ್ನೋ 5 ನಾಟಕಗಳು ಆಂಡಿ
ಅಂಡ್ ಸೊ ಇತ್ತ ಒಂತ ಪೌರಾಣಿಕ ನಾಟಕಗಳು ಚಾರಿತ್ರಿಕ ನಾಟಕಗಳು ಒಂತ ಕಡಿಮೆ ಆಯ್ತಂತ ಪಂಡಗ ಪಣವುದ ಒಂತ ಸಕಾಯ ಜಾಸ್ತಿ ಬೋಡಾಪುಂಡು ದುಮ್ಮಣ್ಣ ಒಂತ ಕಡಿಮೆ ಆವೊಂದಿತ್ತು ಇತ್ತ ಬಾಕಿದ ಮಾತ ರೇಟ್ಲ ನೆತ್ತ ಬೆಲೆ ಜಾಸ್ತಿ ಆಯ್ನತ್ತ ಆಜಿ ದುಮ್ಮ ಮಸ್ತ್ ಚಾರಿತ್ರಿಕ ನಾಟಕ ಹಬ್ಬಕರ ಅವರು ಕೋಟಿ ಚೆನ್ನೈ ಅವರು ಬಿರ್ದದ ಭೈರವೇರ ಅವರು ಅಥವಾ ಇಂಚಿನ ಬೇತೆ ಬೇತೆ ನಾಟಕಗಳು ತುಳಸಿ ಜಲಂಧರ ರಾಮತಿರೋಣ ರಾಮ ಮೆರ್ನ ಕುಲಾಲ್ರೇನ ಮಣ್ಣದ ಮಗಲ ಹಬ್ಬಕ್ಕ ಇಂಚಿನ ಮಸ್ತ್ ನಾಟಕಗಳು ಆಗ್ತದೆ ಹಬ್ಬಕ್ಕ ನಾಟಕನು ಕುಲಾಲ್ರು ಬರುತ್ತೀರಿ ರಾಮಕಿರೋಡಿ ಏನು ಬರ್ತೀರಿ ಕೆಬಿ ಭಂಡಾರಿ ಬರ್ತೀರಿ ಇಂಚೊಪ್ಪಗು ನಮ್ಮದು ದೂರ ಏನು ದೇವರ ಪಾದ ಸೇರಿನ ಕುತ್ಕಾಡಿ ವಿಶ್ವನಾಥ ರೈಕುಲ್ಲ ಹಬ್ಬಕ್ಕ ನಾಟಕ ಬರ್ತೀರಿ ಬೇತಕುಲ್ಲ ಬರುತ್ತೀರಿ ಹಬ್ಬ ಪೌರಾಣಿಕ ನಾಟಕ ಜಾತ್ಯದಲ್ಪ ಮತ ಈ ಪರ್ಬದಲ್ಪ ಮತ ಪೌರಾಣಿಕ ನಾಟಕಗಳು ಜಾಸ್ತಿ ಅವಂತು ಇತ್ತು ಅಂತ ಕಡಿಮೆ ಆಗ್ತದೆ ಗೊಪ್ಪುಂಜನೆ ಇತ್ತ ಕಿಶೋರ್ ಶೆಟ್ನ ತಂಡದಕ್ಕಳು ಮಸ್ತ್ ಪೌರಾಣಿಕ ಚಾರಿತ್ರಿಕ ನಾಟಕಗಳು ಗುಬ್ಬು ಅಂದಿತ್ತೆ ಹಾಸ್ಯನ ಅಂತ ಅಂಜನ್ಬಿಡಿ ಇಜ್ಜಿ ಮತ್ತೆ ಕಾರಣರು ಇದು ಪ್ರದರ್ಶನ ಅಂಚ ತುಳು ನಾಟಕದ ಟ್ರೆಂಡ್ ದುಂಪುಂಡು ಸೊ ಒಂಜಿ ದಿನ ಒಂದು 2 ದಿನ ಬರ್ತೀನಿ ನಮ್ಮ ಭರಿತ ಜಿಲ್ಲೆದ ಕೊಡಗು ಇಡೆಗೆ ಬರ್ತೀರಿ SR ರಾಜನ್ ಪಂಪುನ ತುಳು ಸಿನಿಮಾ ಮಲ್ಪಡು ಕೊಂಚ ಮಲ್ಲ ಕಾನೂನು ಕಟ್ಟೊಂದು 1970 ಬರ್ತೀರಿ ಅವು ಆರು ಮಲ್ತಿನ ಸಿನಿಮಾ ಎನ್ನ ತಂಗಡಿ ನಾಂದಿ ತುಳು ಸಿನಿಮಾ ತುಳು ಸಿನಿಮಾ ಇತ್ತ ನೂತ ಒಂಜಿ ಸಿನಿಮಾಲು ಬೊಳ್ಳಿ ಪರದೆ ಮೆಂತಂದು ಕೆಲವು ಬೇತೆ ಬೇತೆ ಕಾರಣರು ಸೋತುದುಂಡು ಕೆಲವು ಗೆಂದಿದ್ದೀನಿ ಅಂತಾರಾಷ್ಟ್ರೀಯ ಮಟ್ಟ ವೇದಿಕೆ ಪ್ರದರ್ಶನ ಆಗ್ತದೆ ಪ್ರಶಸ್ತಿ ಪುರಸ್ಕಾರಗಳು ಬೈದಿನಿ ತುಳು ನೀನಿ ಅಂತಾರಾಷ್ಟ್ರೀಯ ಮಟ್ಟಗಳ ಇಂಚೊಪ್ಪಗೈನ ಪಡ್ಡಾಯಿ ಸಿನಿಮಾ ಅಥವಾ ಬಂಗಾರ ಪಟ್ಲರ ಅದುಪ್ಪು ಅಥವಾ ಬೇತೆ ಬೇತೆ ಸಿನಿಮಾಲು ಅಂತಾರಾಷ್ಟ್ರೀಯ ಮಟ್ಟಡು ಪುಗಾರ್ತಿ ಪಡೆದು ಆಂಡಲ ಸಿನಿಮಾಲು ಇತ್ತೆ ಆರ್ಥಿಕ ದೃಷ್ಟಿ ಪಣವದ ದೃಷ್ಟಿ ಗೆಲ್ತಿದ್ವಿ ಭಾರಿ ಕಡಿಮೆ ಗೆಲ್ತೀನ ಪ್ರಶಸ್ತಿ ಬತ್ತಿ ನಾವು ಪ್ರಶಸ್ತಿ ಬಿತ್ತಿನ ಅವು ಒಂತ ಹೊಸ ಟೈಪ್ ನವ್ಯ ಡ್ರಾಮಾ ಟೈಪ್ ಹೊರನೆ ಈ ಟ್ರೆಂಡ್ ತುಳು ಸಿನಿಮಾದ ಟ್ರೆಂಡ್ ಚೇಂಜ್ ಮಲ್ಪಾರೆ ಆಪುಜಿ ಬರ್ಪುಜಿ ಸಬ್ಜೆಕ್ಟ್ ಸೊಪ್ಪುನು ಪಡ್ಡಾಯ ಅದುಪು ಅಪ್ಪಕ್ಕ ಬೇತೆ ಬೇತೆ ಸಿನಿಮಾ ಬತ್ತಲಿ ಇಜ್ಜಿ ಬಟ್ ಜನ ಒಂಚೂರು ಒರ್ಗುದು ಪೂಜೆ ಸರ್ ಕೆಲವೊಂಜಿ ಧ್ವನಿ ಸುರುಳಿಗೀರ್ ಕಂಠದಾನ ಮಲ್ದರಂದಕ್ಕೆ ಎಂದ ಎಂಕ್ಲಿಗೋಸ್ಕರ ಒಂಜಿ ಪದ ಪನಲಿಯ ಧ್ವನಿ ಸುರುಳಿಗೆ ಡೈಲಾಗ್ಸ್ ಕೊಡ್ತೀನಿ ಸಾಂಗ್ಸ್ ಕೊಡ್ತೀವಿ ಬಟ್ ನಾಟಕದಿಟ್ಟು ಒಂಜಿ ನಾಟಕ ಕೆಲವೊಂದು ಟ್ರೈ ಮಾಡಿದೆ ಸ್ವಂತ ಸ್ಟೇಜ್ ಪ್ಲೇ ಮಲ್ಪುನ ಬೊಕ್ಕ ಸುಮಾರು ನಾಟಕದ ಪದಕ್ಕೂ ಇಂಕ ಇನಿ ಯಾನ್ ಅಭಿನಯ ಮಾಡ್ತೀನ ಬೇತೆ ಬೇತೆ ನಾಟಕದ ಪದಲು ಇನ್ನಿಲ್ಲ ಪೂರ್ತಿ ಎತ್ತಿಲ್ಲ ಒಂದು 4 ಲೈನ್ ನೆಂಪುಗು ಬರ್ಕೊಂಡು ಫಾರ್ ಎಕ್ಸಾಂಪಲ್ ರಾಮಕಿರೋಡ್ ಎನ್ನೋ ಒಂದು 2 ನಾಟಕ ದಿಕ್ಕು ತತ್ತಿ ಬೊಕ್ಕ ಅಂದ್ ಕಾಲೋಡು ಒಂದು ಮಸ್ತ್ ಪ್ರಯೋಗ ಆತಿ ನಾಟಕ ಅರ್ಣ ತಂಡದಕ್ಕಳಿಗೊಬ್ಬರಿ ಬೇತ ಸಂಘಟನೆದಕ್ಕಳಿಗೊಬ್ಬರಿ ಈ ಬೈದ ಜಾತ್ರೆಗೂ ತೋಲ ನಿನ್ನ ಯಾತ್ರೆಯ ಮುಗಿತೊಂದೇ ಪೋಲ ಈ ಬೈದ ಜಾತ್ರೆಗೂ ತೋಲ ನಿನ್ನ ಯಾತ್ರೆಯ ಮುಗಿತೊಂದೇ ಪೋಲ ನಿನ್ನಂದ ಇಜ್ಜಿ ಈ ಭೂಮಿ ಮಾತಾ ನಡಪಾವಿ ಆ ಸ್ವಾಮಿ ಅದ್ಭುತ ಸಾಹಿತ್ಯ ಅಣ್ಣ ದುಂಬುದಂಚಿನ ಸಾಹಿತ್ಯ ಇತ್ತಿದ ಸಿನಿಮಾ ತಿಕ್ಕೊಂದು ಜೀವನ ಪದೋಟ ದುಂಬುದ ಸಿನಿಮಾದನೇ ಇತ್ತಿತ್ತೊಲ್ಲಿ ಸಿನಿಮಾದಾಗೆ ತೊಲ್ಲ ಇಟ್ಟೆ ಕೋಟಿ ಚೆನ್ನಯ್ಯ ಅಮೃತ್ ಸರ್ ಬರೆದಿನ ಅಮೃತ್ ಸೋಮೇಶ್ವರ್ ಬರೆದಿನ ಅಥವಾ ವಿಶ್ವಕುಮಾರ್ ಬರೆದಿನ ಜೋಡು ನಂದ ದೀಪ ಬೆಳಕಿನ ತುಳುವ ನಾಟದ ಗುಂಡೊಡು ಬಾಣ ತೇಲ್ತು ಮುಗಲ್ ಮಾಜಿದು ಅಮರು ಬುಳ್ಳಿಲ್ ಮುಂಡು ಅದ್ಭುತ ಸಾಹಿತ್ಯ ಎಂಕುಲು ವೀರೇರು ಎಂಕುಲು ಶೂರೇರು ನ್ಯಾಯ ಧರ್ಮಕ್ಕೂ ಎಂಕುಲು ರಾಜ್ಯರು ಈ ಪದ ಅಡು ಅಥವಾ ಕೆಮ್ಮಳತ ಬ್ರಹ್ಮ ಇಂಗಳ ಕುಲದೈವೋ ಬ್ರಹ್ಮ ಆ ಪದ ಉಂಡತೆ ಇನಿಕ್ಲ ಆ ಸಾಹಿತ್ಯಗೂ ಸಾವಿಂಜಿ ಅಮೃತರು ಸಂಗಮ ಸಾಕ್ಷಿಗೆ ವಸಂತ್ ಬಂಗೇರು ಆರು ML ಟೈಮ್ ಫಿಲ್ಮ್ ಇರ್ತಾರೆ ಸಂಗಮ ಸಾಕ್ಷಿ ಸುಧೀರ್ ಕೃಷ್ಣ ಅರಸು ಅವನ್ನ ಡೈರೆಕ್ಟ್ ಮಾಡ್ತಾರೆ ಅಮೃತರು ಬರುತ್ತೆ ಉಪ್ಪಿ ನೀರು ಅಂಚೆಗೆ ಸುಧತಾ ಚಪ್ಪೆ ನೀರು ಇಂಚೆಗೆ ಎಡ್ಡ ಸಾಹಿತ್ಯದ ಪದ ಈ ಅಲ್ವದ ಬಾಕಿಲ್ಲಿ ಉಪ್ಪು ನೀರ್ಲ ಚಪ್ಪೆ ನೀರ್ಲ ಒಟ್ಟ ಉಪ್ಪಿ ನೀರು ಅಂಚಿಗೆ ಸುಧತ ಚಪ್ಪೆ ನೀರು ಇಂಚಿಗೆ ಅಳುವೆದ ಆ ಕೋಡಿ ತೂನಗ ಬೇದುನೆ ಮಾಜಿದ್ ಪೋಯಿಜ ಸ್ವರ ಏನು ಸಿಂಗರ್ ಆತ ಫ್ಯಾಕ್ಟರ್ ಡೈರೆಕ್ಟರ್ ಬಟ್ ನಂಗೆ ಒಂಜಿ ಪ್ರೇರಣೆ ಕೊರ್ಪುಂಡು ಪನ್ಯ ಬದಲಾವಣೆ ಬೋಡು ಪಂಪ್ನು ಅತಿರೇಕೋಡು ಸಿನಿಮಾ ಮಲ್ಪೋಡು ಮತ್ತ ಯಾರನ್ನ ಡೈರೆಕ್ಟರ್ ಮಲ್ಪೋಡು ಬಂದಾಗ ಇಂಡಸ್ಟ್ರಿ ಒಂಚೂರು ಇತ್ತೆ ನಾವೊಂದು ಜೊತೆಗೆ ಬಾರಿ ಏನು ನೋಡು ಪನ್ನೊಂದಿಲ್ಲ ಎನ್ನ ಬಂದುಲೆಗೆ
ಎನ್ನ ರಂಗ ಸಂಗಾತಿ ನಕಲಿಗೆ ಎನ್ನ ನಾಟಕ ವಿಷಯ ಒಂಚೂರು ದೂರ ಆಯ್ತು ಈ ಕಾರಣ ಬೇತಿಕೊಂಡು ಕಾಂಪಿಟೇಷನ್ಗೋಸ್ಕರ ನನ್ನವರಿಯನ್ನ ಕಾರ್ ವೈಟ್ನಿಗೋಸ್ಕರ ದಯದಿದು ಸಿನಿಮಾ ಮಲ್ಪೊಚ್ಚಿ ಒಂದು ಸಂಘಟನೆ ಮಲ್ತೀರಿ ಎಡ್ಡೆ ಉದ್ದೇಶ ಮಲ್ತೀರಿ ಏನೋ ಎರಡು ಲೇಖನ ಬರುತ್ತೆ ಎಡ್ಡೆ ಉದ್ದೇಶ ಹಿರಿಯಕ್ಕಳು ಕಿರಿಯಕ್ಕಳು ಮಾತಾ ಕೂಡ್ದು ಒಟ್ಟು ಜನಾಭಿಪ್ರಾಯ ಮಲ್ತೀರಿ ಆಂಡಲ ಅಲ್ಪಲ ರಾಜಕೀಯ ಪ್ರವೇಶ ಅಂಡಿ ದುರಂತದಾದ ಬಂಡ ಇತ್ತೆ ಬಹುಶಃ ಎನ್ನ ಅನಸಿಕೆ ತಪ್ಪಾದ ಪೇರು ಜಾತಿದ ನೆರೆಯಲ್ಲಿ ಬರೋದುಂಡು ರಾಜಕೀಯ ನೆರೆಯಲ್ಲಿ ಬರೋದು ಗುಂಪುದ ನೆರೆಯಲ್ಲಿ ಒಂದು ಖಂಡಿತ ಅವರೇ ಬಲ್ಲಿ ಒಂದು ಪ್ರಬುದ್ಧ ಸಂಘಟಕ್ಕೆ ಅದ್ಭುತ ಸಂಘಟಕ್ಕೆ ಸೊರತಮ್ಮ ಶೆಟ್ಟಿ ಅನ್ನ ನೇತೃತ್ವಡು ಮಲ್ಲ ವಿಶ್ವ ಸಮ್ಮೇಳನ ಮಲ್ತೀರು ಇಡೀ ವಿಶ್ವದ ತುಳುವರನ್ನು ಒಂದೇ ಕುಬಲಟ್ಟಿ ಕನ್ಪುಣ ಪ್ರಯತ್ನ ಮಲ್ತೀರು ವಾತು ಸೊಲಬಜ್ಜಿ ಏನೊಂದು 7 ಸರ್ತಿ ದುಬೈಗೆ ಪೋತೆ ಅಂಚನೆ ಮತ್ತೆ ಗಲ್ಫ್ ಕಂಟ್ರಿಗೆ ಪೋತೆ ಆಂಡ ದುಬೈ ದಂಚನ ಓಡು ಯುನೈಟೆಡ್ ಅರಬ್ ಎಮಿರೇಟ್ಸ್ ದ ಕಾನೂನು ಅಕ್ಕಲ ಡಿಸಿಪ್ಲೈನ್ ಸಮಯ ಪ್ರಜ್ಞೆ ಮಾತ್ರ ಒತ್ತೊಂದು ಮಾತ್ರನ ಸಾಕಾರಗೆತ್ತೊಂದು ಅತ್ಯಂತ ಅದ್ಭುತ ರೀತಿ ಯಶಸ್ವಿಯಾದ ಸರಸಂ ಶೆಟ್ಟಿ ಬಕ್ಕಾರನ ಕೂಟ ಐಕ್ ಸಕಾಯಾದ ಬಿಹಾರ್ ಶೆಟ್ಟಿ ಇರ್ತೀರಿ ಬೊಕ್ಕ ಬೆತೆ ಬೇತೆ ಶೋಧನ್ ಪ್ರಸಾದ್ ಅಲ್ತ ತಂಡದಕ್ಕಳು ಏನಕ್ಕೆ ವಿಟ್ನೆಸ್ ಆದಿತ್ತೆ ಸೊ ಎನ್ನ 75ನೇ ವರ್ಷದ ಒಂಜಿ ಪಾಲ್ ಕಡಲ್ ಪನ್ಪುನ ಬೂಕ್ಲ ಆನಿ ಕಾವಂದನ ಕೈಟು ಬುಡುಗಡೆ ಮಲ್ಪುನ ಸೌಭಾಗ್ಯ ತಿಕ್ಕಣಿಂಗೆ ಐಕೆ ಕಾರಣ ಕಡ್ತೀರಿ ಸರಸಂ ಶೆಟ್ಟಿ ಈತು ತುಳುವರೇನು ಸಿನಿಮಾದಕ್ಕಲು ನಾಟಕದಕ್ಕಲು ಸಾಹಿತ್ಯಲು ಜನಪದ ನೃತ್ಯ ಬಕ್ಕೊಂಜಿ ಬಲೆ ತೆಲ್ಪಲಿ ಬಕ್ಕೊಂಜಿ ಯಕ್ಷಗಾನ ಮಕ್ಕಳೇನು ಮಾತ್ರ ಒಪ್ಪ ಮಾಡ್ತಿದ್ರು ಆ ರಾಷ್ಟ್ರೋಡು ಮಲ್ಪುನಂಚಿನ ಬೇನೆ ಅಕ್ಳಿಗೆ ಗೊತ್ತು ಒಂಜಿ ಪಾತ್ರ ಉಂಟು ಪೆದ್ದ ಅಪ್ಪಿಗೆ ಗೊತ್ತು ಪೆದ್ದ ಮೇದಿ ಬೇನೆ ಅನ್ಮನ್ಪೇದಿ ಸೊ ಅದ್ಭುತವಾಗಿ ಕಾರ್ಯಕ್ರಮ ಮಾಡ್ತಾರೆ ಅಕ್ಕಳು ಎರಡು ಸೊಪ್ಪು ಅಕ್ಲೆ ಮಾಟ ಕಡಲಾಯರದ ಒಂದು ಸಂಘಟನೆದಕ್ಕಳು ಮುಖ್ಯವಾದ ದುಬೈದ ತುಳುವಿರಿ ಆಯ್ತು ಮಾತಾ ಜಾತಿ ಪಂಥದ ತಡಮೆ ದಾಂಟದ ಮಾತೆಲ್ಲ ಬೆರಿತಾನ್ ಕೊಡ್ತೇವೆ ಅಂತಾರಾಷ್ಟ್ರೀಯ ಮಕ್ಕಳು ಮಸ್ತ್ ಅಮೆರಿಕ ಬೈದೇರಿ ಮಸ್ಕತ್ ಕುವೈಟ್ ಇಂಗ್ಲೆಂಡ್ ಕೆನ್ಯಾ ಇಂಚಿನ ಮಾತ ರಾಷ್ಟ್ರ ಆಯ್ನದ್ ಬೈದೇರಿ ಕೆಲವರು ಬೆತ್ತ ಕಣ್ಣು ಬರೆಯಲಾದ್ರಿ ಬಕ್ಕ ಮಸ್ತ್ ವರ್ಷ ಆ ಕಾರ್ಯಕ್ರಮ ತುಳುವರ್ನ ಉಡಾಡಿ ನೆಂಪು ಬರ್ಪಂಚಿನ ಕಾರ್ಯಕ್ರಮ ಮಾಡ್ತು ಕೊಡ್ತೇವೆ ಅವಕಾಶ ಕೊಡ್ತೇವೆ ಕೆಲವರಿಗೆ ಅವಕಾಶ ತಿಕ್ಕಂದು ಪೇರಿ ಹಣ ಮಲ್ತೇರತ್ತೆ ಐಕ್ ನಮ್ಮ ಹೆಡ್ಸೊಪ್ಪ ನೋಡಿ ದುಮ್ಮಗ್ಲನ್ನ ಆವೋಡು ಮಾತಿರಲ್ಲ ಒಪ್ಪ ಮಲ್ತಂದ್ ಪೋಲೆ ಆಯ ಬುಡ್ಚಿ ಉಮ್ಮ ಬುಡ್ಚಿ ನಮ್ಮ ಮಾತ ಯಾನಂದ್ ಪೊನಚ ನಮ್ಮಂದ್ ಪೊನಕ ಒಗ್ಗಟ್ಟಿತನ ಖಂಡಿತ ಕನ್ನಡ ಚಿತ್ರರಂಗವು ಎನ್ಮನೆ ಪರಿಚಯದಕ್ಕೊಂದು ಪೂರಕಾದ ಬರೋ ಪನ್ಪನ ಒಂದು ಎಲ್ಲ ಈ ಕ್ಷೇತ್ರಡು ಬೆಂದಿನ ಅನುಭವತ್ರ ಎನ್ನ ಅಂಚ ನಮ್ಮ ಲಡಾಯಿ ಬುಡ್ಚಿ ಒರೇನವ್ರು ಪ್ರೀತಿ ಮಲ್ಪಗ ಜಾತಿದ ನೆರೆಯಲ್ಲಿ ಬುಡ್ಚಿ ಗುಂಪುದ ನೆರೆಯಲ್ಲಿ ಬುಡ್ಚಿ ರಾಜಕೀಯ ನೆರೆಯಲ್ಲಿ ಬುಡ್ಚಿ ನಾವು ಮಾತಿರಲ್ಲ ಒಂದೇ ಕುಬಲಟ್ಟಿಂದ ಖಂಡಿತ ತುಳುವಪ್ಪ ನಂಗೆ ಆಶೀರ್ವಾದ ಖಂಡಿತ ಮಲ್ಪಲ್ಲಿ ಒಂದು ಕಾಡೆ ಒಂದು ಫೈನ್ ಮಾರ್ನಿಂಗ್ ಎನ್ಮನೆ ಪರಿಚಯದ ಈ ದೇಶದ ಸಂವಿಧಾನ ಎನ್ಮನೆ ಖಂಡಿತ ಅವಕಾಶ ತಿಕ್ಕುಡು ಪನ್ಪನ